ಕೊಡ್ತಾರೆ. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಭುಜನ ನಂಬರದಲ್ಲೂ ಧರ್ಮ ಕರೆಕ್ಟ್. ಪುತ್ತಿಲ ಕರ್ಪಾಡಿ ಅನ್ನೀಶ್ವರಂ ಗೌಡರಲ್ಲೂ ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ಟ್ ಅಂಚನೆ ಬ್ರಹ್ಮಗುರುಕುಲ ಬ್ರಹ್ಮಗುರು ನಾರಾಯಣ ಗುರುಕುಲ ಆದರ್ಶ ವಿನಂತಿ ಉಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನೆರಲು ಧರ್ಮ ಕರೆಕ್ಟ್. ಅಲ್ಲಿಪಾದ ಶ್ರೀ ರಾಮಂಜನೇಯ ಗೆಳೆಯರ ಬಳಗ ಮೈರ ನೇತ ಮುತಾಲಿಗೆ ನಡುಪುಣಂಚಿತ್ತನ 13ನೇ ವರ್ಷದ ಸತ್ಯ ಧರ್ಮ ಕಂಬಳದ ಧರ್ಮ ಕರೆಕ್ಟ್ ಈ ಕೂಟಾಡುಪುಣಂಚಿತ್ತನ ವೇದಿಕೆ ನಂಗೆ ಮಾತರೆಗಳ ಆದರಣೀಯರ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರ ಅದ್ಭುತ ಸಾಧನೆ ಮಂತೀನಿ ಮಾತರೆಗಳ ಅಭಿನಂದನೆ ಸಲ್ಲಿಸ ವಿಶೇಷವಾದ ಶಶಿ ಅಣ್ಣನ ಮದುವೆದ ದಿನ ಐಕ ಕಟ್ಟಿದ ಉಳ್ಳಾಲ್ದಿ ನನಾತನಿಗಳ ಸಂಸಾರ ಗಡ್ಡ ಕೊರಡು ಇರೇಗ ನನಾತ ಕಾಸು ಕೊರಡು ದಯಮಂಡ ಊರು ಗಡ್ಡ ಮುಡಿ ಇರೇ ಕಾಸು ವರಂಡ ಇರಿನ ಹೃದಯ ಶ್ರೀಮಂತಿಗೆ ನನಾತ ದೇವರು ಆ ಅನುಗ್ರಹ ಕೊರಡು ನಿಖಿಲ ದಾಂಪತ್ಯದ ಮುಖಾಂತರ ಸಮಾಜ ಗೆಡ್ಡ ಸಂದೇಶ ಪವಾಡನ್ನು ಪಂಡೊಂದು ಮಾತ ಜವನರಿಗೆ ಕೂಡ ಅಭಿನಂದನೆ ಸಲ್ಲಿಸೋದು ಲೆತ್ತಿನಿಗೆ ಋಣಿಯಾದುರ್ಗ ನಿಖಿಲೊಟ್ಟಿಗೆ ಬಯಲು ಬಂಡಾರದ ಶಿವಾನಂದ ಕುಲಾಲ್ ನೇರ್ಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ನೆಕ್ಕಿಲಾಡಿ ದರ್ಕಾಸ್ ಅಭಿನ್ ನಾಯ್ಕರ್ ನೇರ್ಲು ಸತ್ಯ ಕರೆತ ಪಡೋಲಿ ಬಯಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ನೇರ್ಲು 12:57 ಬಿಡ್ತೀರಿ. ಅನಂತಾಡಿ ವೈಶಾಖ ಮಳ್ಳುವಾಳ್ರನೇರ್ಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕಡಬ ಮಾಲೇಶ್ವರ ಜಿ ಕೆ ಸಿದ್ದಿಕೇರ್ನೇರ್ಲು ಸತ್ಯ ಕರೆತ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನೇರ್ಲು 12:84. ಉಡುಪಿ ಕಕ್ಕುಂಜಿ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿ 1 ನಂಬರ್ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬಾಳೆಪುಣಿ ಸಂಘ ಹೈದರಾಲಿ ಇರ್ನೇರ್ಲು ಧರ್ಮ ಕರೆತ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿ 1 ನಂಬರ್ 12:41. ಉದಯ್ ಕುಮಾರ್ ಶೆಟ್ಟನ ನಾಯರದಲ್ಲಿ ಒತ್ತೇ ಇರಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ನಾಯರದಲ್ಲಿ ಒತ್ತೇ ಇರಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ಮುನಿಯಾಲ್ 11:98. ತಿಲ್ಲಾರ ರಂತೊಟ್ಟು ಗುತ್ತು ತನಿಷ್ಕ್ ಸದಾಶಿವ ಶೆಟ್ಟನೇರ್ಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೆಳಾಲು ಉಪ್ಪಾರ ಗುತ್ತು ಪ್ರಣಮ್ ಕೋಟೆ ಪೂಜಾರ 1 ನಂಬರ್ ಇರಲು ಸತ್ಯ ಕರೆತ ತಿಲ್ಲಾರ ರಂತೊಟ್ಟು ಗುತ್ತು ತನಿಷ್ಕ್ ಸದಾಶಿವ ಶೆಟ್ಟನೇರ್ಲು 12:61. ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನೇರ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ವಿಟ್ಲ ಚೆಲ್ಲರ್ಕ ಪೂರ್ಣಿಮಾ ಶ್ರವಣ್ ಕುಮಾರ್ ನೇರ್ಲು ಧರ್ಮ ಕರೆತ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನೇರ್ಲು 11:87. ತಲಪಾಡಿ ಪಂಜಾಳ ಜಯಂತಿ ರಕ್ಷಿತ್ ಪಕ್ಕಳಿರ್ನೇರ್ಲು ಸತ್ಯ ಕರೆಕ್ಟ್ ಉಲ್ಲ ಧರ್ಮ ಕರೆಕ್ಟ್ ಅಜಕಾರು ಕೇಳಿದ ಬೈಲು ಶ್ರೀ ರತ್ನ ನಿವಾಸ ಯೋಗರಾಜ್ ಕೊರಗಪ್ಪ ಸಾಲೆ ಅಂತ ನೇರ್ಲುಲ್ಲ ಸತ್ಯ ಕರೆತ ನರಿಕುಮುಕೆದ್ದೇಲು ಸನತ್ ಕೋಟೆ ಅಂತ ನೇರ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ತೆಲ್ಲಾರು ಕೊಲ್ಲಿಯ ನಿತಿನ್ ಕುಲಾಲ್ ನೇರ್ಲು ಧರ್ಮ ಕರೆತ ನರಿಕ ಮುಖ್ಯದ್ದೇಲು ಸನತ್ ಕೋಟೆ ಅಂಟನೇರ್ಲು 13:15. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮಧ್ವಜ ಪೂಜಾರ ನೆಲ್ಲು ಸತ್ಯ ಕರೆಕ್ಟ್. ಕಳ್ಳಿಗೆ ಬಚ್ಚನರ್ ಕಲ್ಲಂಟಿಲು ಯಶೋಧರ ಪೂಜಾರ ನೆಲ್ಲು ಧರ್ಮ ಕರೆಕ್ಟ್. ಸತ್ಯ ಕರೆತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮಧ್ವಜ ಪೂಜಾರ ನೆಲ್ಲು 12.76. ಸೂರ್ಯಕುದುರು ಆರಾಧ್ಯ ಗೌಡನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಸುರುಬೇಲ್ ಖಂಡಿಗ ಸಕಾರಿಯರ್ ನೆರಳು ಸತ್ಯ ಕರೆಕ್ಟ್. ಧರ್ಮ ಕರೆತ ಸೂರ್ಯ ಕುದುರು ಆರಾಧ್ಯ ಗೌಡರನ್ನ 2ನೇ ನಂಬರ್ದಲ್ಲೂ 12.88. ನಿಂಜೂರು ಬಡಮನೆ ಅಮಯ ಆದ್ಯ ಶೆಟ್ಟನೆರಲು ಧರ್ಮ ಕರೆಕ್ಟ್. ಬಳ್ಳಮಂಜನಾಗಾಭರಣ ಶ್ರಮಿಕ ಸಂದೀಪ್ ಕುಮಾರ್ ಕುಂದರನೆರಲು ಸತ್ಯ ಕರೆಕ್ಟ್.
ಧರ್ಮಕರೆತ್ತ ನಿಂಜೂರು ಪೊಡುಮನೆ ಅಮೈ ಆದ್ಯ ಶೆಟ್ಟರ್ನೆರಲು 12.61. ಮಾಯಬೆಳಾಲ ಅಂಬ್ಯ ಸುಮಂತ್ ಕೌಟರ್ನೆರಲು ಧರ್ಮಕರೆಟ್ ಮೂಡುಬೆಳ್ಳೆ ಲಕ್ಷ್ಮೀ ಪಾಂಡುರಂಗ ನಾಯಕರ್ನೆರಲು ಸತ್ಯಕರೆಟ್. ಧರ್ಮಕರೆತ್ತ ಅನಲ್ಲ ಓಯ್ ಓಯ್ ಪಂದ್ಯ ವೇದಿಕೆಡೆ ಒಟ್ಟಾಯಿನ ಮಾತ ಅತಿಥಿ ಅಭ್ಯಾಗತರಣೆ ಪೊರ್ಲ ಪಾತ್ರಡೆ ಸ್ವಾಗತಿಸೋಡು ಪಂಡದು ಪ್ರಧಾನ ವ್ಯವಸ್ಥಾಪಕರು ಶ್ರೀಯುತ ಶಿವಾನಂದ ಮೈರ ಎಂಬರಡ ವಿನಂತಿ ಮತ್ತೊಂದೊಲ್ಲೆ. ಸತ್ಯಕರೆತ್ತ ಉಡುಪಿರ ಬಿಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪಾನಾರ ನೆರಲು 13.30. ಕರ್ನಾಟಕ ಪ್ಲೇಡ್ ಸೋಜರ್ ಕಲಾವಿದ ಮಧುಸೂದನ್ ಸಾಲ್ಯಾಂಡ್ರನಲ್ಲೂ ಧರ್ಮಗರೆಟ್. ಸತ್ಯಕರೆತ್ತ ಪದವು ಕರ್ನಾಟಕ ಶ್ರೀಯುತ ಸಂಪತ್ ಸುವರ್ಣಂಬರಗಿ ಸುರೇಶ್ ಮೇರ ಶಾಲಪಾರದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವಂತೆ ವಿನಂತಿ ಧರ್ಮಗರೆಟ್. ಸತ್ಯಕರೆತ್ತ ಅಂಚನೆ ಬಿಜೆಪಿ ಇದು ಹರಿಪ್ರಿಯ ನಿಲಯ ಗೋಪಾಲ ಅಧ್ಯಕ್ಷರಾದ ಶ್ರೀಯುತ ನಟೇಶ್ ಬೆರಣೆ ದಿನೇಶ್ ಕುಕ್ಕಾಜೆ ಶಾಲಪಾರದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವಂತೆ ವಿನಂತಿ ಮತ್ತೊಂದು. ಧರ್ಮಕರೆತ್ತ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ಹರ್ಷನ್ ಅಂಚನೆ ಬಿಡ್ತಾರೆ. ಒಡೆಯರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲೂ ಧರ್ಮಕರೆಟ್. ಬೆಳಾಲೋಪುರ ಗೊತ್ತು ಪ್ರಣಮ್ ಕೋಟೆಪ್ಪ ಪೂಜಾರ್ನ ರಣನಂಬರದಲ್ಲೂ ಸತ್ಯಕರೆಟ್. ಧರ್ಮಕರೆತ್ತ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲೂ ಪಾಲ್ಪಡಿತಿನ ಮಾತ ಇರ್ಲದ ಯಜಮಾನಕ್ಲೆಗೆ ಕಮಲ ಅಭಿಮಾನಕ್ಲೆಗೆ ಇರ್ಲನ್ ಗಿಡಪ್ಪನಕ್ಲೆಗೆ ವಿಶೇಷವಾದ ಕಕ್ಕೆಪದ ಉಳಿ ಗ್ರಾಮದ ಮಾತ ಆತ್ಮೀಯ ಬಂಧುಲೆಗ್ಲನ್ ವಿಶೇಷವಾದ ಧನ್ಯವಾದ ಪನೊಂದು ಈ ಕಂಬಳ ಕೂಟ ನಡಪಾಯರ ಸಾಕಾರ ಮಂತಿನ ಮಾತು ದಾನಿನಕ್ಲೆಗ್ಲ ವಿಶೇಷವಾದ ಧನ್ಯವಾದ ಪನೊಂದು ಈ ಕಂಬಳ 4 ವರ್ಷ ಎಡ್ಡ ರೀತಿಡ್ ನಡಪಡಂ ಪನ್ನ ಶುಭಾಶಯ ಪನೊಂದನ್ನು ಪಾತ್ರ ನಿಂತವೆ. ಕೊಡಂಗೆ ಹರೀಶ್ ಹಾರ್ದಿಕ್ ಕೋಟಿ ಆಂಡ್ರನೆಲ್ಲೂ ಸತ್ಯಕರೆಟ್. ಅಂಚನೆ ಧರ್ಮಕರೆತ್ತ ನಾಯಂಪಳ್ಳಿ ಸುಂದರ ಪರಿಚಯ ದುಂಬುದ ಕಂಬಳ 4 ವರ್ಷ ಎಡ್ಡೆಡು ನಡಪಡದು ಪನ್ನೊಂದಿನ ಶುಭ ಹಾರೈಕೆಯೊಂದಿಗೆ ಎನ್ನ ಪಾತ್ರರು ಮುತ್ತಲಂಕೋದಲ್ಲಿ ಜೈ ಹಿಂದ್ ಜೈ ಕರ್ನಾಟಕ. ಸತ್ಯಕರೆತ್ತ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಗೊತ್ತರೆ ಕಾರಂಜ ಕಾವಲಕಟ್ಟ ಸತೀಶ್ ಶೆಟ್ಟರ್ನೆಲ್ಲೂ ಧರ್ಮಕರೆಟ್. ಪರಂಗಿಪೇಟೆ ಅಡ್ಡಾರು ಯೋಬಾಂಧವರ್ನೆಲ್ಲೂ ಸತ್ಯಕರೆಟ್. ಸತ್ಯಕರೆತ್ತ ಪರಂಗಿಪೇಟೆ ಅಡ್ಡಾರು ಯೋಬಾಂಧವರ್ನೆಲ್ಲೂ 1307 1398. ಕಕ್ಕೆಪದವು ಮಹೇಶ್ವರಿ ರತ್ನ ಶ್ರೀಧರ್ ಶಿವಾನಂದ ಅಕ್ಷರ ಸಾಲಿ ಅಂಡ್ರ 1 ನಂಬರ್ದಲ್ಲೂ ಸತ್ಯಕರೆಟ್. ಸೂರ್ಯಕುದುರು ಆರಾಧ್ಯ ಗೌಡರನ್ನ 1 ನಂಬರ್ದಲ್ಲೂ ಧರ್ಮಕರೆಟ್. ಧರ್ಮಕರೆತ್ತ ಸೂರ್ಯಕುದುರು ಆರಾಧ್ಯ ಗೌಡರನ್ನ 1 ನಂಬರ್ದಲ್ಲೂ